ಮುಲ್ಪತ್ತಲೆ ಗೊಬ್ಬುನದಾಪುರ ಅಂಗಡಿ ಉಂಡು. ದೇವಸ್ಥಾನದ ಎದುರುಡುಪ್ಪುನಂಚಿತ್ತಿನ ಜನಾರ್ದನ ಪುಷ್ಕರಣಿ. ದೇವಸ್ಥಾನದ ಪಿದಾಯಿಡೆ ಈತು ಶೋಕದ ಒಂಜಿ ಡೆಕೋರೇಷನ್ ಮಲ್ದೇರು. ಜೀವನೋಡು ಏನನೇ ಕಷ್ಟ ಬರಡು ಐಕೊಂಜಿ ಪರಿಹಾರ ಪನ್ಪಿನ ಉಪ್ಪುಣೆಗೆ ದೇವರನ ಒಂಜಿ ಮೋಣೆದನೆ ಉಂದೆಟ್ಟು ಪೂತ ಅಲಂಕಾರ ಮಲ್ದೇರು. ಅವೇನು ತೂವರೆಗೆ ಇನಿ ಜನ ಮಾತ ಮಸ್ತ್ ಬರೋಂದುಲೇರು. ದೇವೇರೇ ಬತ್ತಿ ಎದುರುಂತು ದಿಲಕ್ಕಾತಡು ಬರ್ಸ ಬರೋಂದುಂಡು. ಅವು ಆಕಾಶದ ಒಂದೇಟು ನಡುಟು ದೇವಸ್ಥಾನ ಕಂಗೊಳಿಸವನ ಒಂಜಿ ಪೊರ್ಲು ತುಲೆಗೆ ಸ್ಪೆಷಲ್ ಪರ್ಸನ್ ಸಿಕ್ಕೇರಿ. ಯಾನಿಡೆ ಬರೋಡು ನಾಡಲ್ಲ ಕಾರಣ ಆರೆ ಎಂಗಲ್ಲ ವೇದ ದೇವರನ್ನ ಕಿಬಿಟ್ಟು ಏನನಾ ಪಾನೊಂದುಲ್ಲ ಏನನ್ ಗೊತ್ತಿಜ್ಜಿ. ನೇಲ್ ಪಾಲಿಶ್ ಸ್ಟಿಕ್ಕರ್ ಗೊಬ್ಬುನ ಪೂರ ಉಂಡು ತುಲೆ. ಅಮ್ಮ ಕಾಜಿದಿಯರು ಮಿಕ್ಸ್ ಮಲ್ತದ್ದು ನೀಲಿ ಪಕ್ಕ ಮೆರೂನತೆ ಅಂಚ ಆರು ಪೋಯರ್ಗೆ ಆರು ಚರ್ಮುರಿದಾರನಲ್ಲಿ ಕೊಡ್ತಾರೆ ಗೀತೆ ಬಲೆ ಶೋಕುಂಡು ಪಚ್ಚ ಕಾಜಿ ಕೊರಿಯರು. ಡಿಮಾರ್ಟ್ ಡಿಯರ್ ಪುರ ಮೇರೆ ಅಂತ ತೂತಾರೆ ಕಮೆಂಟ್ಸ್ ಮಲ್ಪ್ಲೆ ಇನಿ ಸತೀಶ್ ಯಾರನ್ನ ಚರ್ಮುರಿ ದಿನಕ ಬಾಳ ಆಯ್ಕೊಂಡು ಮಲ್ಲ ಲೋಟೆಡ ಮಲ್ಲ ಲೋಟೆ ಇಜ್ಜಾತೆ ಇಲ್ಲ ಗುರ್ಕೆ ಗರೋಡ್ಗೆ ಮಾತೆರೆ ಗ್ಲಾಸಲ್ ಮೇಲೆ ಯಾನ ನಿಕ್ಲೆನ ಮೊಕ್ಕೆದ ಪ್ರಿಯಾಂಕಾ ಸಂತೋಷ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು. ಇನಿ ಯಾನ ನಿಕಲೆನೆಲೆ ತೊಂದು ಬೈದೆ ಅಂಬಾಲಪಾಡಿ ಪಂಡ ಉಡುಪಿರ್ದು ಕೇವಲ 2 ಕಿಲೋಮೀಟರ್ ದೂರ ಉಡುಪುನಂಚಿತ್ತಿನ ಶ್ರೀ ಜನಾರ್ದನ ಮತ್ತು ಮಹಾಕಾಳಿ ದೇವಸ್ಥಾನ ಅಂಬಾಲಪಾಡಿ ಇಡೆಗ್ಲೆಸೊಂದು ಬೈದೆ. ಇನಿ ಆಷಾಢದ ಸುರುತ್ತ ಶುಕ್ರವಾರ ಪಂಡ 17 ತಾರೀಕು ಪಂಡ ಜುಲೈ 17 2026 ತಾರೀಕು ಇನಿ ದಾದನ ಒಂಜಿ ವಿಶೇಷತೆ ಉಂಡು ಪಂಡದೆ ಅನ್ ತೆರೆದು ಬತ್ತನೆ ಎಂಕೆ ತೆರೆದು ಬತ್ತನು ಕಾಂಡೆರ್ ದಿಂಚಿ ಅನ್ ಶಾಲೆ ಹಿಡ್ಕುದು ಒಂದು ಪುರಗನ ಸ್ಟೇಟಸ್ ಊತಿ ನೀತೆ ದೇವಸ್ಥಾನದ ಉಲಾಯ್ಡಾತಿನ ಚಿತ್ರ ಒಂಜಿ ಪೂತ ಅಲಂಕಾರ ಅವು ದಾದಾಂದ ಪನ್ನಡ ಆಷಾಢದ ಸುರುತ ಶುಕ್ರವಾರ ದಾಣಿ ಚಿಕ್ಕಬಳ್ಳಾಪುರದಗಲು ನಮ್ಮ ದೇವಸ್ಥಾನದ ಉಲಾಯ್ಡು ಒಂಜಿ ಹೂವಿನ ಅಲಂಕಾರ ಸೇವೆನ ಕೊರೊಂದುಲ್ಲರಿಗೆ ಐಕು ಬೋಡಾದ ದೇವಸ್ಥಾನ ಇಡೀ ದೇವಸ್ಥಾನ ಪೂಟೆ ಕಂಗೊಳಿಸೊಂದುಂಡು. ಅಲ್ಪ ದೇವರನ ಒಂಜಿ ಗರ್ಭಗುಡಿ ತೆದುರು ಆದುಪ್ಪಡು ತೀರ್ಥ ಮಂಟಪದ ಎದುರುದಾಡು ಆದುಪ್ಪಡು ನಮ್ಮ ದೇವಸ್ಥಾನ ಗುಲೈಪೋಪಿನ ಒಂಜಿ ಆವರಣ ಆದುಪ್ಪಡು ಬೇತೆ ನಮ್ಮನಿದ್ದ ಪೂತ ಅಲಂಕಾರ ಮಲ್ದರಿಗೆ ಅವು ಅಲಂಕಾರವನ್ನು ನಿಕಲಿಗೆ ತೋಜಾರಿಗೆ ಬೋಡದೆ ನೀನು ದೇವಸ್ಥಾನಗಳೇ ತಂದು ಬೈದೆ ಬಲೆ ಉಲೈಪೋಯ್ ತುಲೆ. ನಮ್ಮ ದೇವಸ್ಥಾನ ಅಲ್ಪ ತೋಜೊಂದುಂಡು ಎಂಕಲಿ ಕೇವಲ ಒಂದು 3 ನಿಮಿಷ ತಾದಿ ಇಲ್ಲಾರ್ದು ದೇವಸ್ಥಾನ ಗಾಡಿ ಬತ್ತನೆ ಕೇವಲ 3 ನಿಮಿಷ ಮುಲ್ಪ ತೋಲಿ ನಿಗಲು ದೇವಸ್ಥಾನದ ಉಲೈ ಪೋನಗನೆ ಬೇತೆ ಅಂಗಡಿ ಪುರ ಉಂಡು. ನಮ್ಮ ಸ್ವೀಟ್ ಕಾರ್ನ್ ಅದುಪ್ಪಡು ಚರ್ಮುರಿ ಅದುಪ್ಪಡು ಅಡ್ವಕ ತರಕಾರಿದ ಅಂಗಡಿ ಉಂಡು. ಶುಕ್ರವಾರ ಮುಲ್ಪ ವಿಶೇಷತೆ ಉಪ್ಪುಂಡು. ದರ್ಶನ ಸೇವೆಲೆ ಉಪ್ಪುಡು ಬೈ 5 ಗಂಟೆ 2 ಗಂಟೆ ರಾತ್ರಿ ಮುಟ್ಟ ತುಲಿ ತರಕಾರಿ ಅಂಗಡಿ ಬಕ್ಕ ಮೂಲು ಕುಂಟುದೊಂಜಿ ಅಂಗಡಿಲ ಉಂಡು ತುಲೆ. ಒಂದು ದೇವಸ್ಥಾನದ ಉಲಾಯಿಗೆ ಪೋಪಿನಂಚಿತ್ತಿನ ಸಾದಿ ಮುಲ್ಪ ಕಾಜಿದ ಅಂಗಡಿ ಉಂಡು. ಮುಲ್ಪತ್ತಲೆ ಗೊಬ್ಬುನದಾಪುರ ಅಂಗಡಿ ಉಂಡು. ಮುಲ್ಪ ಲಂಚನೆ ಒಂಜಿ ಫ್ಯಾನ್ಸಿ ಅಂಗಡಿ ಉಂಡು. ಒಂಚೂರು ದುಂಬು ಬತ್ತಾರಡ ದೇವಸ್ಥಾನಕ್ಕೆ ಕೈತ್ತಲ್ಲ ಅವನಗನೆ ನಿಗಲೆಗ್ ಹಣ್ಣು ಕಾಯ್ದ ಅಂಗಡಿಲ ಉಂಟು ತುಲೆ. ಒಗ ಗಾಡಿ ಪೂಜೆ ಪುರ ಮಲ್ಪೆರೆಗ್ ನಮಕ ಲಿಂಬೆ ಕಾಯಿ ಮುಂಚಿ ಪುರ ದೀತೆರ್ ಹಣ್ಣು ಕಾಯಿ ಮೂಲ್ಗೆ ತೊನಲಿ ನಿಗಲೆ ಬಕ್ಕ ಮೂಲ ಮಲ್ಲಿಗೆ ಮಾರುವೆರು ಮಲ್ಲಿಗೆಗೆ ತೊನಲಿ ದೇವರೆಗ್ ಅರ್ಪಣೆ ಮಲ್ಪೋಲಿ ಬಲೆ ಸುರುಕು ನಮ್ಮ ಕಾರ್ ದೆಕ್ಕೊಂದು ದೇವಸ್ಥಾನಕ್ಕೆ ಪೋಯಿ ತುವಲಿ ಒಂದು ಜನಾರ್ದನ ದೇವಸ್ಥಾನದ ಎದುರುಡುಪ್ಪುನಂಚಿತ್ತಿನ ಜನಾರ್ದನ ಪುಷ್ಕರಣಿ ವಿಶಾಲವಾಯಿನಂಚಿತ್ತಿನ ಒಂಜಿ ಕೆರೆ. ತುಲೆ ದೇವಸ್ಥಾನದ ಪಿದಾಯಿಡೆ ಈತು ಶೋಕದ ಒಂಜಿ ಡೆಕೋರೇಷನ್ ಮಲ್ದೇರು ಪೂತ ಒಂಜಿ ಅಲಂಕಾರ ಮಲ್ದೇರು. ನಮ್ಮ ಪೋಯಿ ಇತ್ತೆ ಸೇವಾ ಕೌಂಟರ್ಗೆ ಪೋಯಿ ಯಾನು ಅಮ್ಮ ಬಕ್ಕ ಯಾನು ಜೋಕುಲ್ ಪುರ ಬೈದೀನಿ ಅಮ್ಮನ ಮೂಲ ಉಂತೆರೆ ಬಂದಿತ್ತು ಯಾರು ಒಲ ಮೂಲ ಅಮ್ಮ ಬಲೆ ತುಲಿ ಮುಲ್ತ ಸೇವಾ ವಿವರ ಕುಂಕುಮಾರ್ಚನೆ ಮಂಗಳಾರತಿ ಮಹಾಪೂಜೆ ಲಲಿತಾರ್ಚನೆ ವಿಷ್ಣು ಅರ್ಚನೆ ಹೂವಿನ ಪೂಜೆ ಸರ್ವಸೇವೆ ಪ್ರಸಾದ ಸೇವಾ ಕೌಂಟರ್ ಇಡು ನಿಗಲೆಗ್ ಲಭ್ಯ ಉಂಡು ತುಲೆ. ಯಾನ್ ಮೂಲು ಒಂಜಿ ಮಂಗಳಾರತಿ ಐಡ್ ಬಕ್ಕ ಮೂಜಿ ಕುಂಕುಮಾರ್ಚನೆ ಬೊಕ್ಕ ಪ್ರಸಾದ ಒಂಜಿಗೆ ತೊಂಡೆ ಇತ್ತು ದೇವಸ್ಥಾನದ ಉಲೈ ಪೋಯಿ ತುಲಿ ಪೂತ ಡೆಕೋರೇಷನ್ ತುಲಿ ಶೋ ಕರೆಕ್ಟ್ ತೋಜಲ್ ಡೆಕೋರೇಷನ್ ಮೆಲ್ಲ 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 ಅಂದೆ ಸರಿ ಓಕೆ. Hi, you all came? Every Friday you'll come? No, today. ಒಂದು ಏನ ಸ್ಟೂಡೆಂಟ್ಸ್ ನಂದಿನಿ ಬಕ್ಕ ವಿಯಾನ್
ದೊಡ್ಡ ಬೈದಿರೇ ಮಮ್ಮಿ ಬೈದ್ಯಾರಾ ಇದೇ ಇಲ್ಲ ಚೀಟಿ ಮನ್ಪೇರು ಹೋಯರಾ ಆಂಡ್ ಪಿದಾಡ್ನೆ ಓಕೆ ಓಕೆ ಸರಿ ಆರು ಬೈದ್ಯಾರ ಅಕ್ಕ ನಿನ್ನ ಅಂದೆ ಓಕೆ ಓಕೆ ಸರಿ ತುಲೆ ನಮ್ಮ ದೇವಸ್ಥಾನ ಲಾಸ್ಟ್ ಟೈಮ್ ಅವ್ರು ನಾನು ವೀಡಿಯೋ ಮಲ್ದೆ ಮುಲ್ತಾ ನವರಾತ್ರಿದದ ಅತ ಶ್ಲೋಕ್ ನವರಾತ್ರಿದದ ವೀಡಿಯೋ ಮಲ್ದಿನಿ ತೋಲಿ ಕೈ ಮುಗ್ಗಿಲೆ ಕೊಡಿಮಾರಕ್ಕೆ ಸುರುಕು ಕೊಡಿಮಾರಕ್ಕೆ ಕೈ ಮುಗ್ಗಿದು ನಮ್ಮ ಉಲಾಯ್ಪೋಡು ಮುಲ್ಪ ಎಂಚ ಪನ್ನಡ ನಮ್ಮ ಜನಾರ್ದನ ದೇವರನ ಒಂಜಿ ಗರ್ಭಗುಡಿ ಪೂರ್ವಾಭಿಮುಖವಾದುಂಡು ಪೂರ್ವಾಭಿಮುಖ ಪಂಡ ಇಂಚಿದ ಮರ್ಗಿಲು ಉಡುಪಿಗೆ ಸೈಡ್ಗೆ ಮೋನೆ ಪಾರ್ದುಂಡು ಅಂಚೆನೆ ಆಗ್ನೇಯ ದಿಕ್ಕಡು ನಮ್ಮ ಮಹಾಕಾಳಿ ಅಮ್ಮನ ಒಂಜಿ ಗರ್ಭಗುಡಿ ಉಂಡು ದೇವಸ್ಥಾನದ ಉಲಾಯ್ಡ್ ವೀಡಿಯೋ ಮಲ್ಪೆ ರೊಂಡೇಜ ಗೊತ್ತಿಜ್ಜಿ ತೂಕ ಬಲೆ ಶುಕ್ರವಾರದಾನಿ ಪ್ರತಿ ಶುಕ್ರವಾರದಾನಿ ರಶ್ ಉಪ್ಪುಂಡು ನಮ್ಮ ಅಂಬಲ್ಪಾಡಿ ದೇವಸ್ಥಾನ ತುಲೆ ಶೋಕ ಅದನದು ತುಲೆ ಮುಲ್ಪ ಭಾರಿ ಶೋಕದ ವರ್ಡಿಂಗ್ಸ್ ಬರುಂಡು ದೇವಸ್ಥಾನದ ಉಲಾಯಿಗೆ ಪೋನಗನೆ ಪೋಯಿ ಉಲಾಯಿ ಒಂದು ಜನಾರ್ದನ ದೇವಸ್ಥಾನ ಇತ್ತೆ ಜನಾರ್ದನ ದೇವರನ ಒಂಜಿ ದರ್ಶನ ಎಂಕಲ್ ಪಡೆ ಒಂದು ಪಿದೈ ಬತ್ತ ತೀರ್ಥ ಪ್ರಸಾದ ಮಾತಗೆ ತಂದು ಬತ್ತ ದೇವಸ್ಥಾನದ ಉಲೈಡ್ ಪಾರ್ದರಲ್ಪ ಬೋರ್ಡ್ ವೀಡಿಯೋ ಮಾತ ಮಲ್ಪೆರೆ ಗಿಜ್ಜಿ ಅಂದು ಅಂಚದ ಎಂಕುಲ್ ದಾಲ ವೀಡಿಯೋ ಮಂದುಜ ಖಾಲಿ ದೇವರನ ಒಂಜಿ ಒಂದು ವಿಗ್ರಹದ ಒಂಜಿ ಇಂದು ತೋಜ ಎಂಚೊಂಡು ಪಂಡ ದೇವಸ್ಥಾನ ನಮ್ಮ ಉಲೈಗೆ ಪೋನಗನೆ ನಮಕ್ ದೇವರನ ಒಂಜಿ ಜನಾರ್ದನ ದೇವರನ ಒಂಜಿ ದರ್ಶನ ಸಿಕ್ಕುಂಡು ಆಯ್ಡ ಬಕ್ಕ ತೀರ್ಥ ಮಂಟಪದ ಆಗ್ನೇಯ ದಿಕ್ಕಡು ಹನುಮ ದೇವರನ ಅಂಚೆನೆ ಗಣಪತಿ ದೇವರನ ಒಂಜಿ ಗರ್ಭಗುಡಿ ಉಂಡು ಎಲ್ಲಿಯ ಗರ್ಭಗುಡಿ ಆಯ್ಡ ಬಕ್ಕ ನಮ್ಮ ದೇವಸ್ಥಾನದ ಸುತ್ತ ಪ್ರದಕ್ಷಿಣೆ ಪಾಡು ನಂಚಿತ್ತಿನ ಪೊರ್ತುಡು ಗೋಡೆನ ನಿಗಲು ತುಯ್ಯರಂದಾಂಡ ಭಾರಿ ಶೋಕದ ವರ್ಡಿಂಗ್ಸ್ ಪೂರ ಐಟೆ ಬರೆತೇರು ಅವೇನು ಪೂರ ಓದಿ ಅಡ ನಮ್ಮ ಯಾನು ಏಪಲ ಮಲ್ಪನೋಡು ಒಂಥರ ಮನಸ್ಸಿಗೆ ಬೇಜಾರಾಂಡ ಹತ್ತಿರ ಏನಾಡಲ್ಲ ಒಂಜಿ ರೀತಿದ ಅನುಭವ ಆಂಡ ಯಾನು ಈ ದೇವಸ್ಥಾನದಲ್ಲ ಬತ್ತದು ಅಲ್ಪ ಕುದೊಂದು ಗೋಡಿಡು ಬರಿತೇನೆ ಮಾತವೆಲ್ಲ ಓದುವೆ ಅಪ್ಪಾಗ ಒಂಜಿ ರೀತಿದ ಸಮಾಧಾನ ತಿಕ್ಕೊಂಡು ನಿಕ್ಕುಲ್ಲ ಪ್ರಯತ್ನ ಮಲ್ಪುಲೆ ದೇವಸ್ಥಾನದ ಉಲೈ ಬತ್ತದು ದೇವಸ್ಥಾನಡು ಮನೀಪಂದೆ ಕುದೊಂದು ಬೇತೆ ವಾ ವಿಷಯದ ಬಗ್ಗೆ ನಿಗಲಿ ಯೋಚನೆ ಮಲ್ಪೆರೆ ಬಲ್ಲಿ ದೇವಸ್ಥಾನದ ಆವರಣದ ಸುತ್ತ ಉಪ್ಪು ನಂಚಿತ್ತಿನ ಒಂಜಿ ಆ ಒಂಜಿ ವರ್ಡಿಂಗ್ಸನ್ನು ಓದಿಯರನ್ನಾಂಡ ನಿಕಲ್ನ ಒಂಜಿ ಏನು ಸಮಸ್ಯೆ ಉಂಡು ಐಕೊಂಜಿ ಎನ್ನಲೆ ಕೊಡು ಸ್ವಲ್ಪ ಪರ್ಸೆಂಟ್ ದತ್ತು ಪರಿಹಾರ ಸಿಕ್ಕುಂಡು ಪನ್ಪಿನ ಎನ್ನ ಒಂಜಿ ನಂಬಿಕೆ ಏನಕ್ಕೆಂದು ಪನ್ನಡ ನಮ್ಮ ಜೀವನೋಡು ಏನನೇ ಕಷ್ಟ ಬರಡು ಐಕೊಂಜಿ ಪರಿಹಾರ ಪನ್ಪಿನ ಉಪ್ಪುಣೆಗೆ ಆ ಪರಿಹಾರ ಬರ್ನ ಮುಟ್ಟ ನಮ್ಮ ಕಾಪೋಡು ಆ ಒಂಜಿ ಸಮಸ್ಯೆ ಬನ್ನಗರೆ ನಮ್ಮ ಐಕ್ ಪ್ರತಿಕ್ರಿಯೆ ಸರಿ ಬಲ್ಲಿಗೆ ಸಮಸ್ಯೆ ಪರಿಹಾರ ಉಂಡು ಅಂಚದು ಆ ಸಮಸ್ಯೆಗೆ ಪರಿಹಾರ ಬಂದ ಕಾಪುಡು ಅಪಗ ನಮ್ಮದ ಸಮಸ್ಯೆ ಪೋದು ಪರಿಹಾರ ತಿಕ್ಕುಡು ಅಪಗನೇ ನಮ್ಮ ಪ್ರತಿಕ್ರಿಯೆ ಮಲ್ಪೆರೆ ಬಲ್ಲಿ ಆ ಒಂಜಿ ಪಾಠನ ಯಾನು ಕಲ್ತದೆ ಇತ್ತೆ ಪೋಯಿ ನಮ್ಮ ದೇವಸ್ಥಾನದ ಆಗ್ನೇಯ ದಿಕ್ಕಡು ಪಂಡ ಜನಾರ್ದನ ದೇವರನ ಗರ್ಭಗುಡಿತ ಆಗ್ನೇಯ ದಿಕ್ಕಡು ನಮಕ್ ಮಹಾಕಾಳಿ ಅಮ್ಮನ ಒಂಜಿ ಗರ್ಭಗುಡಿ ಉಂಡು ತುಲೆ ಅಲ್ಪ ಏತು ಶೋಕದ ಒಂಜಿ ಪೂತ ಅಲಂಕಾರ ಮಲ್ದೇರು ಪನ್ನಂಡ ಭಾರಿ ಶೋಕದ ಒಂಜಿ ಪೂತ ಅಲಂಕಾರ ಮಲ್ದೇರು ತುಲೆ ದೇವರನ ಒಂಜಿ ಮೋಣೆದನೆ ಉಂದೆಟ್ಟು ಪೂತ ಅಲಂಕಾರ ಮಲ್ದೇರು ಅವೇನು ತೂವರೆಗೆ ಈ ಜನ ಮಾತ ಮಸ್ತ್ ಬರೋಂದುಲೇರು ಇಜಿಡಲ್ಲ ಶುಕ್ರವಾರದಾನಿ ಮಸ್ತ್ ಜನ ಉಪ್ಪೇರು ಮುಲ್ಪ ತುಲೆ ಅವು ಮಂಟಪದೊಂದುಂಡತೆ ನಮಕ್ ಅವು ಒಂದು ಪನ್ನಡ ಸಾಂಸ್ಕೃತಿಕ ಒಂಜಿ ವೇದಿಕೆ ಅಲ್ಪ ಮಸ್ತ್ ಜನ ಬತ್ತದು ನೃತ್ಯ ಪ್ರದರ್ಶನವನ್ನು ಕೊರ್ಪೇರು ಭರತನಾಟ್ಯ ಬೇತೆ ಬೇತೆ ಕಲೆನು ಮುಲ್ಪ ಬತ್ತಗಲು ಪ್ರಸ್ತುತಿ ಮಲ್ಪೇರು ತೋಲಿ ಡೆಕೋರೇಷನ್ ತುಲೆ ಪೂತ ಭಾರಿ ಶೋಕ ಆತಡು ದೇವೇರೇ ಬತ್ತಿ ಎದುರುಂತು ದಿಲಕ್ಕ ಆತಡು ಶೋಕ ಆತನ್ ತುಲೆ ಭಾರಿ ಪುರ್ಲ ಆತನ್ ಇನ್ನು ಪೂರಾಗಲ್ಲ ಒಂದೇ ಒಂಜಿ ಫೋಟೋವನ್ನು ಪಾಡುಂತೇರಿ ಕಾಂಡೇನೆ ಅದೇ ಅಲ್ಪ ರೋಜಾರಿ ದೇವಸ್ಥಾನದ ಗರ್ಭಗುಡಿತ ಸುತ್ತಲ ಒಂಜಿ ಭಾರಿ ಶೋಕದ ಅಲಂಕಾರ ಮಲ್ದೇರು ಆ್ಯಂಡ್ ಸುಮಾರು ಜನ ಪಂಡೇರು ಮ್ಯಾಮಿನಿ ಪೋದು ಅಲ್ಪ ಒಂಜಿ ವೀಡಿಯೋ ಮಲ್ತ ಪಾಡ್ಲೆ ನಮ್ಮ ಉಡುಪಿದ ದೇವಸ್ಥಾನದ ಬಗ್ಗೆ ಮಾತರೆಗ್ಲ ಒಂಜಿ ತೆರಿಯಾಡು ಬಂದು ಎಸ್ ಪೋಯಿ ಮುಲ್ಪ ಪೂಜೆ ಕೊರ್ಕಬಲ್ಲಿ ತುಲೆ ಮುಲ್ಪ ಮಲ್ದಿನ ನಮ್ಮ ಕೌಂಟರ್ಡ್ ಮಲ್ಪತೆ ಸೇವಾ ಕೌಂಟರ್ಡ್ ರಶೀದಿ ಆ ರಶೀದಿನ ಮುಲ್ಪ ಕೊಂಡ ನಮಕ್ ಪ್ರಸಾದ ಕೊರ್ಪೇರು ತುಲೆ ಒಂಜಿ 10 ದಿನ ನಮ್ಮ ಉಡುಪಿಡು ಬರ್ಸ ಇಜ್ಜಾಂಡು ಇತ್ತೆ ಇನಿ ಕೋಡೆ ರಾತ್ರಿ ದಿಂಚಿ ಪಂಡ 14 ತಾರೀಕರ ದಿಂಚಿ ಬರ್ಸ ಬರೋದುಂಡು ಅವು ಆಕಾಶದ ಒಂದೇಟು ನಡುಟು ದೇವಸ್ಥಾನ ಕಂಗೊಳಿಸವನ ಒಂಜಿ ಪೊರ್ಲು ತುಲೆಗೆ ಏತು ಶೋಕುಡಿ ದೇವಸ್ಥಾನ ಕಂಗೊಳಿಸವನ ಉಂಟುಲೆ ಫುಲ್ಲು ತೋಜಸ್ಲೋಕ್
ತುಲೆ ನಮ್ಮ ಅಂಬಲ್ಪಾಡಿ ದೇವಸ್ಥಾನ ಹೆಂಚಿನ ಒಂಜಿ ವ್ಯೂ ತುಲೆ ಎಸ್ ಭಾರಿ ಶೋಕ್ ತೋಜೊಂದುಂಡು ಯಾನ್ ಮುಲ್ಪ ದೇವಸ್ಥಾನದ ಸುತ್ತು ಬರ್ನಾಗ ಒಂಜಿ ಸ್ಪೆಷಲ್ ಪರ್ಸನ್ ಸಿಕ್ಕೇರಿ ಯಾನ್ ಇಡೇ ಬರೋಡು ನಾಡಲ್ಲ ಕಾರಣ ಆರಿ ಆನಿ ಕಟೀಲ್ ದೇವಸ್ಥಾನದ ಒಂಜಿ ವ್ಲಾಗ್ ಮಲ್ದೆ ನಾನು ಕಟೀಲ್ ಇಡು ಎಂಕ್ ಸೀರೆ ತಿಕ್ಕದಿತ್ತಡು ಐಕ್ ಕಾರಣ ಅಲ್ಲ ಮೇರೆ ತುಲೆ ಮೇರೆ ಶಶಿ ನಮ್ಮ ಉದ್ಯವರ ಪಿತ್ರುಡಿದ್ದಾರೆ ಎನ್ನ ಮಸ್ತ್ ಕ್ಲೋಸ್ ಆತರಿತ್ತೆ ಮಸ್ತ್ ಸಬ್ಸ್ಕ್ರೈಬರ್ ಅದು ತಿಕ್ಕಿನಾರಿತ್ತೆ ಫ್ರೆಂಡ್ ಅದು ಎಂಕಲ್ ಉಲ್ಲ 2 ಜನ ಇದು ಆರು ಪನ್ನಿ ಎಂಕ ಅದೇ ಈರು ಪನ್ನಿ ಎಂಕ್ ಬಲೆ ಯಾಪಸರು ಮಲ್ದೇರು ನಮ್ಮ ಅಂಬಲ್ಪಾಡಿದ ಒಂಜಿ ದೇವಸ್ಥಾನದ ಒಂಜಿ ಬಗ್ಗೆ ಜನಕಲೆಗೆ ತೆರಿಪಾಲೆ ಪನ್ಪಿನ ಒಂಜಿ ಮಾಹಿತಿನ ಇನಿ ಫೈನಲಿ ಆಂಡ್ ಓಕೆ ಥ್ಯಾಂಕ್ ಯು ಎಂಕಲ್ಲ ವೇದ ದೇವರನ್ನ ಕಿಬಿಟ್ಟು ಏನನಾ ಪನ್ನೊಂದಿಲ್ಲ ಏನನ್ ಗೊತ್ತಿಜ್ಜಿ ಎಕ್ಕಡವರ ಪಂಡೆ ನಾನು ವೀಡಿಯೋಗೆ ಬಡೋದು ಕೂಡ ಒಂದು ಪೈನ ಎಡ ಇದಕ್ಕೆ ಏನಿಗೆ ಏನ ಬಂಡೆ ಅಂತ ಪನ್ ಅವು ಏನ ಪ್ರೇಮ ಅಂದ ಅವು ಪನ್ರೆಜ್ ಅವ ನಮ್ಮ ದೇವರಡೆ ಏನು ಬೇಡೋತಿಲ್ಲ ಅವನು ಪಂಡ್ರಗಿಜ್ಜಿಗೆ ಅಂಚ ವೇದಡೆ ಅಂಕೇನು ದಾದ ಅಂದು ಪೊಯ್ ತುಲೆ ಒಂದು ದೇವಸ್ಥಾನದ ಆವರಣ ದೇವಸ್ಥಾನದ ಉಲೈಡ್ ನಮ್ಮ ದೇವರನ ಒಂಜಿ ದರ್ಶನ ನಡೆಯೊಂದುಂಡು ಯಾನ ದೇವರನ ಒಂಜಿ ಆಶೀರ್ವಾದನ ಪಡೆಯೊಂದು ಇತ್ತೆ ದೇವಸ್ಥಾನದ ಪಿದೈ ಬೈದೆ ದೇವಸ್ಥಾನದ ಅಲ್ತಪುರ ವೀಡಿಯೋ ಮನ್ಪುಜೆ ನಾವು ಪಂಡ ದೇವರನ್ನ ವೀಡಿಯೋ ಪುರ ಮಲ್ಪೆರೆಗಿಜ್ಜಿ ಒಂದು ಬೃಂದಾವನ ತುಲೆ ರಾಘವೇಂದ್ರ ಸ್ವಾಮಿನ ಒಂಜಿ ಬೃಂದಾವನ ಭಾರಿ ಶೋಕುಂಡು ಇಡೀಗೆ ಬತ್ತದ ಒಂಜಿ ರೌಂಡು ತಿರ್ಗಿದು ಪೋಂಡ ಮನಸ್ಸಿಗೆ ಶಾಂತಿದ ಲಕ್ಕ ಸಿಕ್ಕೊಂಡು ತುಲೆ ಭಾರಿ ಶೋಕದ ಒಂಜಿ ಗಾರ್ಡನ್ ನಮ್ಮ ಗಾರ್ಡನ್ ಮನ್ಪ ಬೃಂದಾವನ ತುಲೆ ಎಂಚ ಮೇಂಟೈನ್ ಮಲ್ದಿರು ತುಲೆ ಒಂಜಿ ನಿರೇಲ್ದ ಲಕ್ಕ ತುಲೆ ಯಾನ್ ಅಲ್ಪರ್ದೆ ಪೋಪಿನಿ ಸ್ಲೋಕ್ ಶಾಲೆಗೆ ಅವೇ ರೋಡ್ ಹಿಡ್ದು ಪೋಪಿನಿ ನಾನು ಅಲ್ಪನೇ ಕೈ ಮುಗಿದು ಪೋಪಿನಿ ಅಲ್ಪ ಸರ್ತ ಪೋಣೆ ಎಂಗಲಿಗೆ ಶಾಲೆ ತಿಕ್ಕೊಂಡು ತುಲೆ ಒಂದು ತುಲೆ ಶೋಕುಂಡು ಬೃಂದಾವನ ಇಡೀಗೆ ಬಲೆ ನಮ್ಮ ಅಂಬಲ್ಪಾಡಿ ದೇವಸ್ಥಾನಕ್ಕೆ ಬಲೆ ನಿಕುಲ್ಲ ದೇವಸ್ಥಾನದ ಭೇಟಿ ಮಲ್ಪುಲೆ ಅಂಚನೆ ದೇವರನ್ನ ಒಂಜಿ ಆಶೀರ್ವಾದನ ಪಡೆಯನ್ಲೆ ನಿಗಲ್ ಮಾತಿರ್ಲ ಶುಕ್ರವಾರದ ನೀ ಬತ್ತರನ್ನಾಂಡ ಬಯ್ಯ 4 ಗಂಟೆ ಇರ್ದು 2 ಗಂಟೆ ಮುಟ್ಟ ನಿಗಲಿಗೆ ದರ್ಶನ ಸೇವೆ ಉಂಡು ದರ್ಶನ ಸೇವೆ ದಾದಾನ ಪನ್ನಡ ಮಸ್ತ್ ಜಾಗಿಡ್ದು ಪೂರ ಭಕ್ತಿಯರು ಪೂರ ಬತ್ತದಾಗನ ಕಷ್ಟೋಲೇನು ಪೂರ ದೇವರನ್ನ ಎದುರುಡು ಒಂಜಿ ಸಲ್ಲಿಸವನಂಚಿತ್ತಿನ ಒಂಜಿ ಕೆಲಸಗೂ ಅವು ದಾದಂದು ಪನ್ಪಂಡ ನಮ್ಮ ದರ್ಶನ ಅಂದು ಪನ್ಪ ಆಪಗ ದೇವರನ ರೂಪೋಡು ಪಾತ್ರೆಯ ರೂಪವೇರ ದರ್ಶನದ ಪಾತ್ರಿ ಅಕುಲು ಬತ್ತಿನ ಭಕ್ತರಿಗೆ ಒಂಜಾತು ಪರಿಹಾರಲೇನು ಕೊರ್ಪೇರು ಮಸ್ತ್ ಜನ ಬರ್ಪೇರು ನಮ್ಮ ಇತ ತುಯಿಲಕ್ಕನೆ ಅಲ್ಪ ತುಲೆ ಆವೊಂದುಂಡು ದರ್ಶನ ಸೇವೆ ಶುಕ್ರವಾರದಾಣಿ ಬಲೆ ನಿಗಿಲ್ಲ ಇತ್ತೆ ದೇವರನ ಪೂರ ದರ್ಶನ ಪಡೆದ ಎಂಕುಲು ಪಿದೈ ಬತ್ತ ಪಿದೈ ಬನ್ನಾಗ ಮುಲ್ಪ ತೂವಲಿ ಮುಲ್ಪ ಕೆಲವು ಕಾಜಿದ ಅಂಗಡಿ ಉಂಡು ಆಷಾಢೋಡು ಕಾಜಿ ದೀಪರಿಗೆ ಅಂಚ ಕಾಜಿದ ಅಂಗಡಿ ಉಂಡು ಕಾಜಿ ದೀಕ ಬಲೆಮ್ಮ ಬಲೆ ಬಲೆ ವೇದ ಬಲೆ ಮೂಲೆ ದೀಕ ಚೂಕವು ಕಾಜಿ ಬಲೆ ಕಾಜಿ ಅಮ್ಮಗ ಮೊಲೆ ಮೂಲುಲ್ಲೇರು ಕ್ಲಿಪ್ ಬಕ ನೈಲ್ ಪಾಲಿಶ್ ಸ್ಟಿಕ್ಕರ್ ಗೊಬ್ಬುನ ಪೂರ ಉಂಡು ಮೂಲು ತುಲೆ ತುಲೆ ಮೇರೆ ಎಂತ ತೋಜಲ್ಲ ಏಸಂಬೇಡಿ ಚಿಲ್ಲರ್ ಮೂಲು 4 ವರ್ಷ ಇಂಚು ಮೂಲೆ ಅದೇ ಆತು ಪ್ರತಿ ಶುಕ್ರವಾರ ಬರ್ಪಾರ ಇಡೀಗ ಇರ ಬುಧರೇನೆ ವಾರಿಜ ಇದೆಂಕಲ್ಲ ಒಂಜಿ ಕಾಜಿದಿ ಓಡು ಪೊರ್ಲುದ ಎಡ್ಡೆ ಗಚ್ಚಿದದಿಲ್ಲ ಹೊಸತು ಗಚ್ಚಿ ಹೊಸ ಗಚ್ಚಿ ಉಂಡೆ ಕೊರ್ಲಿ ತುಲೆ ಅಮ್ಮ ಕಾಜಿದಿಯರು ಮಿಕ್ಸ್ ಮಲ್ತದೆ ನೀಲಿ ಪಕ್ಕ ಮೆರೂನ್ ಅತೆ ನೀಲಿ ಪಕ್ಕ ಮೆರೂನ್ ಕಲರ್ದ ಕಾಜಿದಿಯರು ಅಂಚನೆ ಸ್ಟಿಕ್ಕರ್ಲಗೆ ತೊಂಡೇರು ಯಾನ್ ಕಾಜಿಗೆ ತೊಂಬುಜಿದು ಹೇಗಿಂದು ಪಂಡ ಎಕ್ಕಡೆ ನಿಗ್ಲು ತುಯರದೆ ಶಶಿ ಪಂಡದು ಆರು ಎಂಕ್ ಫೋನ್ ಮಲ್ತೀರು ಯಾನ್ ದೇವಸ್ಥಾನದೊಲ್ಲ ಇಡಿತ್ತೆ ಫೋನ್ ಮಲ್ತದ ಬಂಡೇರು ಅಕ್ಕ ಇರ್ನ ಕಾಜಿದ ನಂಬರ್ ಐತೆ ಬಂಡೇರು ಏನಿಕ್ಕೇಂಡೆ ಆಷಾಢದ ಲೆಕ್ಕೊಡು ಎನ್ನ ಲೆಕ್ಕೊಡು ಒಂಜಿರೆಗೆ ಒಂಜಿ ಕಾಜಿ ಬಂಡೇರು ಅಂಚ ಆರು ಪೋಯರ್ಗೆ ಆರು ಚರ್ಮುರಿದಾರ್ನಲ್ಲಿ ಕೊಡ್ತಾರೆ ಗೀತೆ ಬಲೆ ಗೆತ್ತೊಂದ್ಗನಮ್ಮ ಪೋಯಿ ತೂಕ ಮೇರಾತ ಚರ್ಮುರಿ ಒಂಜಿ ಅಂಗಡಿ ತುಪ್ಪುನು ಇರಡ ಕಾಜಿ ಕೊರಿಯರೆ ಹಾಂ ಅಂದನ್ ಚರ್ಮುರಿ ಇಲ್ಲ ಕೊರ್ಲೇವೆ ಆತು ಬರ್ಚಿ ರಡ್ಡು ಕೊರ್ಲೆ ಹಾಂ ತುಲೆ ಒಂದು ಕಾಜಿ ಹಾಂ ಖಾರ ಪಾಡ್ಲೆ ಹಾಂ ರಡ್ಡು ಕಾಜಿ
ಶೋಕುಂಡು ಪಚ್ಚ ಪಚ್ಚ ಕಾಜಿ ಕೊರಿಯರು ಶೋಕುಂಡು ಕೊಂಚ ಕಾಜಿ ಆಂಡು ಚರ್ಮುರಿಗೆ ತೊಂಗ ರಡ್ಡು ಚರ್ಮುರಿ ಖಾರ ಪಡವೆ ಲೈಕ್ ಇದು ಶುಕ್ರವಾರ ಮೂಲೆ ಪೋರೆ ಬೇತೆ ದಿನ ಡಿಮಾರ್ಟ್ ಬಕ ಡಿಮಾರ್ಟ್ ಡಿಯರ್ ಪುರ ಮೇರೆ ಅಂತ ಉತ್ತರ ಕಮೆಂಟ್ಸ್ ಮಲ್ಪ್ಲೆ ಪುದರೇನಿರ್ನ ಸತೀಶ್ ಓಕೆ ಇನ್ನು ಸತೀಶ್ ಯಾರನ್ನ ಚರ್ಮರಿ ದಿನಕ పులి రాయకుండా బాగా టేస్ట్ ఉండు బాగా రాయకుండా ಚರ್ಮರಿಗೆ ತೊಂಡೆ ಚರ್ಮರಿతో ಜಲ ಬಾರಿ ರುಚಿ ಇತ್ತುಂಡು ಇಂಕ ಪುಲಿ ಮಸ್ತ್ ಇಷ್ಟ ಅಂಡು ಪಂಡ ಕಾಯಿ ಕುಕ್ಕ ಬಾರ್ದಿರಾರು ಇತ್ತೆ ಸ್ವೀಟ್ ಕಾರ್ನ್ಗೆ ವೇದಗ್ ಸ್ವೀಟ್ ಕಾರ್ನ್ ಕೊರ್ಲೇವೆ ರಡ್ ಮಲ್ಲ ಲೋಟೆಡ ಮಲ್ಲ ಲೋಟೆ ಇಜ್ಜಾತೆ ಇಲ್ಲಡ್ ಗುರ್ಕೆ ಗರೋಡ್ಗೆ ಇಲ್ಲಡ್ ವನಸ್ಸಿ ರುಜಿ ಒಂದು ಮಲ್ಲ ಲೋಟೆ ಇಡ್ಬೋಡ್ಗೆ ತುಲೆ ಒಂಜಿ ಮ್ಯಾಗಿ ಮಸಾಲೆಗೆ ತೊಂಡ ನಾನೊಂಜಿ ಮಿಕ್ಸ್ ಮಸಾಲೆಗೆ ತೊಂಡ ಇಲ್ಲ ಪೋ ತಿನ್ಪಿನಿ ನನ್ನ ಪೊಯ್ ಓಕೆ ತೆತ್ತುಯ್ಯರು ಎನ್ನ ಆಷಾಢದ ಸುರುತ್ತ ಶುಕ್ರವಾರದ ಭೇಟಿ ನಮ್ಮ ಶ್ರೀ ಜನಾರ್ದನ ಮಹಾಕಾಳಿ ಅಮ್ಮನವರ ದೇವಸ್ಥಾನ ಅಂಬಲ್ಪಾಡಿ ಉಡುಪಿ ಇಡೆಗೆ ಬೈದಿತ್ತೆ ಈ ಒಂಜಿ ವ್ಲಾಗ್ ನಿಕಲಿಗೆ ಇಷ್ಟ ಆತನಂದು ಎನ್ನೊಂದುಲ್ಲೆ ಇಷ್ಟ ಆಂಡ ನಿಕಲ ಫ್ಯಾಮಿಲಿ ಮೆಂಬರ್ಸ್ಗೆ ಶೇರ್ ಮಲ್ಪಲೆ ಅಂಚೆನೆ ದೇವಸ್ಥಾನಕ್ಕೂ ಭೇಟಿ ಕೋರ್ಲೆ ದೇವರನ್ನ ಆಶೀರ್ವಾದವನ್ನು ಪಡಲಿಲ್ಲ ಎಂದು ಪನ್ನೊಂದು ನನ್ನ ಒಂಜಾತೆ ಡೆಡ್ಡೆ ವಿಡಿಯೋಸ್ ತೊಟ್ಟಿಗೂ ಯಾನ ನಿಕಲನ ದುಂಬತ್ತ ವರ್ಪ ಅದಮುಟ್ಟ ಎನ್ನ ಚಾನಲ್ ತುಡರ್ದ ಬೋಲ್ಪುರದು ಒಂದು ಪ್ಲೇ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಾಡಿಗ್ಲಾ ಬಾಯ್ ಬಾಯ್